నచ్చవే నక్కున్న నందునారైన మీరు కలుపుడే పలికించిన ముదారు దీపిన కాలుడిగెన ఒయ్యల్లాడగెన పోతేరిగెన మల్లేనగెన తేరిగెన వాడగెన బుద్ధి బోధ బల్మన పిన కాల ఉండు కడుతూ
ದೈವ ದೇವಿಯನ್ನು ಈ ಮನ್ನಡು ನಿಜವೊಟ್ಟಿನ ಕುಟುಂಬಾಧಿಕಾರ ಸತ್ಯಗಳು ಧರ್ಮದೇವ ವರಾಮುಂಡು ಪ್ರಾರ್ಥನೆ ಬ್ರಹ್ಮಮಂಡಲಗೆ ನಾಗಮಂಡಲಗೆ ದೇವರಿಗೆ ಕಟ್ಟೆ ಕಟ್ಟೆ ಪೂಜೆ ಕೊಡಿಯದ್ದು ಬಲಿ ಉತ್ಸವನ್ನ ಅಂದ ದೈವಾಲಯದ ಕಟ್ಟಡ ಅನಿಕಟ್ಟದ ಐತ ಶ್ರೀಕಟ್ಟದ ಸಿಂಗಾರ ರುಂಡದ ಮಿತ್ತು ರುಂಡ ಏರೊಂದು ನೇಮ ಪಂಪಿಸಿ ಕಟ್ಟು ಅವೇ ಪ್ರಕಾರ ಹೊರಟುನಿಗಳು ಗಗ್ಗರದಚ್ಚಿ ಬರ್ತುಂಡಾರು ಇರುವರೊಟ್ಟು ಅಗ್ನಿವತರದು ಬರ್ತುಂಡಾರು ಬಂಡದಗ್ಲೆ ಬಂಡ ಪುಷ್ಪದಗ್ಲೆ ಪುಷ್ಪ ನೀರ್ದಗ್ಲೆ ನೀರು ನನ್ನ ಕೈತ ಭಾಷೆ ಕನ್ನ ಸನ್ನಿಡ ಸಂಸಾರವು ಎದುದಟ್ಟದು ಯಾನುಲ್ಲ ಪನ್ಪಿನ ಎಂಗ್ಳುಲ್ಲ ಪನ್ಪಿನ ಎದುದಟ್ಟದ ಭಾಷೆ ಬರೋದು ಬರ್ತಾರೆ ಅವೇ ಪ್ರಕಾರ ಈ ಪರ್ತುಡು ಅನಿಕಟ್ಟದ ಐತ ಸಿರಿಕಟ್ಟದ ಸಿಂಗಾರ ರುಂಡದ ಮಿತ್ತು ರುಂಡ ಏರೊಂದು ಕತ್ರಿಮುಡಿ ಏರೊಂದು ಬರ್ಪುರಂಚಿತ್ನ ಈ ಪರ್ತು ಅನೇಕ ತರದ ಎತ್ತು ತಗ್ಗು ಏರ್ಪೆಲ್ ಚಪ್ಪೆಲ್ ಹೆಚ್ಚಿ ಕಮ್ಮಿ ಏರು ಪೇರು ಕುಂದು ಕೊರತೆ ವಿಷ ಅಮೃತ ಪರ ಸತ್ತಲೆ ಅಪಗಂಡ ಕಾಲಗಳಲ್ಲಿ ವಿಷ ಬಾಧಿ ಪುನಿತ ನನ್ನ ವಿಷಯನ್ನು ತಟ್ಟ ಬಾರಲಿ ಅಮೃತಗಳಿಗೆ ಮಲ್ಪ ಒಂದು ನನ್ನ ಆಕಾಶ ಮಾರ್ಪಡುತ್ತಿನ ಸತ್ತಲು ಸತವಾದ್ರ ಬಿಡ್ಲೆ ಭೂಮಂಡಲ ಬಿಡ್ಲೆ ಮನೆ ಮಂಚ ಬಿಡ್ಲೆ ದೀಸುತ್ತಿಗೆ ಬಿಡ್ಲೆ ಪ್ರತಿರೂಪ ಬಿಡ್ಲೆ ಬತ್ತರ ಮದಿ ಬಿಡ್ಲೆ ಎಂಗಲ್ಲ ಕಂದಪ್ಪ ಬೆದ್ದಿ ಬಾಲದ ಮಿಷ್ಟ ಪರಿಪೂರ್ಣ